ಫ್ರೆಂಡ್ಸ್, ಎಂಚೊಲ್ಲರು ನಿಕ್ಲೆ ಪೂರ ಎನ್ನ ನಮಸ್ಕಾರ. ಯಾನಿನಿ ಬೊಳಂತರಿತ್ತ ಮಣ್ಣಿ ಮಲ್ಪೊಡು ಬಂಡದುಲ್ಲೆ. ಮಣ್ಣಿ ಮಲ್ಪುನಲ ಒಂಜಿ ವಿಶೇಷನೆ. ದುಂಬುದ ಕಾಲೋಡು ಮತ ಕಂಡ ಪೂರ ಇತ್ತಿನಕ್ಲು ಕಂಡ ಕೋರುನು ಎಂದು ಇತ್ತುಂಡು, ಕಂಡದ ಕೋರಿ ಇಂದು. ಅಂಚನೆ ಕಂಡದೋರಿ ಮಲ್ಪುನಗ ಕಾಂಡೆ ಲಕ್ಕುದು ಮೋನೆ ದೆಕ್ಕುದು ಅಂಚನೆ ಗೊಬ್ಬರ ಬಿರ್ಕುದು ಬತ್ತುದು ಮಣ್ಣಿ ತಿನ್ಪುನ ಒಂಜಿ ಕ್ರಮಲ ಇತ್ತುಂಡು. ಬೊಕ ಅಂಚನೆ ಒಂಜಿ ಕಂಡೊಡು ಒಂಜಿ ಬಾರೆ ಪಾಡ್ನ ಎಂದಲ ಇತ್ತುಂಡು. ಬಾರೆ ಪಾಡ್ನಗಲ ಅಂಚನೆ ಮಸ್ತ್ ಜನ ಬರ್ಪೆರು, ಅಕ್ಲೆಗ್ ತಡ್ಪೆಡೆನೆ ಮಣ್ಣಿ ಪೂರ ಕೊರಿಯರೆ ಪೂರ ಇತ್ತುಂಡು. ಅಂಚಾದುಪ್ಪುನಗ ಇತ್ತೆ ಪೂರ ಏರೆಗ್ಲ ಮತ ಗೊತ್ತಿಜ್ಜಿ ದುಂಬುದ ಮತ. ಇತ್ತೆ ಕಂಡದ ಕೋರಿ ದಾದ ಬಾರೆ ಪಾಡ್ನೆ ದಾದಂದೆ ಇತ್ತೆ ಪೂರ ಗೊತ್ತಿಜ್ಜಿ. ಅಂಚ ಪೂರ ಯಾನ್ ಒಂಜಿ ಚು ಒಂತೆ ಮಣ್ಣಿ ಮಲ್ಪೊಡು ಪಂಡುದು ಉಲ್ಲೆ ತೂಲೆ. ಇತ್ತೆ ಐಕ್ ಬೋಡಪ್ಪುನ ಸಾಮಾನು ತೂಲೆ ಅಲ್ಪ ಉಂಡು. ಒಂಜಿ ಕಪ್ಪುದಾತು ಬೊಳಂತೆ ಅರಿ ತೂಲೆ ದೆಕ್ಕುದು ದೀತೆ. ಒಂಜಿ 2 ಗಂಟೆಗೆ ದುಂಬೆ ಬೊದುಳಿಯರೆ ಪಾರ್ದು ದೀತೆ ತೂಲೆ. ಐದು ಬೊಕ್ಕ ಮುಲ್ಪ ಒಂತೆ ಬೆಲ್ಲಲ ಉಂಡು. ಒಂಜಿ 1/4 ಕೆ ಜಿ ದಾತು ಬೆಲ್ಲ ಉಂಡು. ಒಂತೆ ಚೀಪೆ ಆಂಡ ಎಡ್ಡೆ ಆಪುಂಡು. ಐಕ್ ಬಡ್ದು 1/4 ಕೆ ಜಿ ಉಂಡೈಟ್. ಬೊಕ್ಕ ತೂಲೆ ಮುಲ್ಪ ಒಂಜಿ ಗಡಿತಾತು ತಾರಾಯಿ ಉಂಡು. ಬೊಕ್ಕ ಅಂಚೆನೆ ಮುಲ್ಪ ಏಲಕ್ಕಿಲ ಉಂಡು ತೂಲೆ. ಒಂತೆ ಒಂಜಿ ಅರ್ಧ ಚಮಚದಾತು ಏಲಕ್ಕಿ ಉಂಡು. ಬೊಕ್ಕ ಒಂಜಿ 1/4 ಚಮಚದಾತು ಉಪ್ಪುದ ಪೊಡಿ ಉಂಡು. ಅವು ಬೊಕ್ಕ ಮಾಜನಗ ಪಾಡ್ಯರೆಂದು. ಬೊಕ್ಕ ಅಲ್ಪ ತೂಲೆ ತುಪ್ಪ ಉಂಡು. ಅಂತೆ ತುಪ್ಪಲ ಬೋಡು. ಇತ್ತೆ ಯಾನ್ ಈ ಬೊಲಂತೆ ಅರಿಲ ಬೊಕ್ಕ ಈ ತಾರಾಯಿ ಒಂಜಿ ಗಡಿತಾತು ಬೊಕ್ಕ ಏಲಕ್ಕಿನ ಮಿಕ್ಸಿ ಜಾರ್ಡ್ ಇತ್ತೆ ಒಂತೆ ನೀರು ಮೈತದು ಕಡೆಪೆ ಯಾನ್. ಇತ್ತೆ ತೂಲೆ ಮಿಕ್ಸಿ ಜಾರ್ಗ್ ಅರಿಲ ಪಾಡ್ಯ ಬೊಳಂತೆ ಅರಿ. ತಾರಾಯಿಲ ಪಾಡುವೆ ಐಕ್ಕೆ. ಏಲಕ್ಕಿಲ್ನ ಐಕ್ಕೆ ಪಾಡುವೆ ತೂಲೆ. ಪಾಡ್ದು ಇತ್ತೆ ಒಂತೆ ನೀರು ಮೈತನಾಂಡು ಸಣ್ಣ ಯಾಕ ಬೊಕ್ಕ ಮಸ್ತ್ ನೀರು ಮೈಪೆರುಂಡು. ಇತ್ತೆ ಒಂತೆ ನೀರು ಯಾವುಂಡು. ಇತ್ತೆ ನೆಂತೆ ಅನ್ ಕಡೆಪೆ ಕಡೆದು ಪೂರ ಆಣ್ ತೂಲೆ ಮಿಕ್ಸಿ ಜಾರ್ಡ್. ನಾನು ಅವೇನು ಒಂಜಿ ಮಲ್ಲ ಅಗೇಲದ ಪಾತ್ರೆಗ್ ಇತ್ತೆ ಪಾಡುವೆ. ಇತ್ತೆ ನೀರು ಲಂಚನೆ ನೇಟ್ ತೂಲೆ ಒಂಜಿ ಪಾಟೆದಾತು ಉಂಡು. ಐತ ಒಂಜರೆ ಪಾಟೆದಾತು ನೀರು ಬೋಡಾಪುಂಡು. ಮಸ್ತ್ ತೆಲ್ಪು ಮಲ್ಪೊಡು ಬಂದುನು. ಯಾನ್ ತೂಲೆ ಇಂಚ ಮಲ್ಪೆಂದು ತೂಲೆ. ತೂಲೆ ಮಸ್ತ್ ತೆಲ್ಪಾತನ್ ತೂಲೆ. ಚಮಚೊಡ್ಸನ ಹತ್ತುಜಿ ಬಂದ ಆತು ತೆಲ್ಪಾವಡು. ಬೊಕ ನಮ್ಮ ಗ್ಯಾಸ್ಗೆ ದೀಯೊಕ್ಕ ಇಂಚ ತಿರ್ಗ ಒಂದೆ ಒಂಜಿ ಗಂಟೆದ ಪೊತ್ತು ಗ್ಯಾಸ್ ಮೆಲ್ಲ ದೀದು ಇಂಚನೆ ತಿರ್ಗ ಒಂದೆ ಬೋಡು. ಯಾಂತೆ ಗ್ಯಾಸ್ಲ ಪೊತ್ತಾಯ ತೂಲೆ. ಇತ್ತೆ ಗ್ಯಾಸ್ಡ್ ದೀಪೇನು ನನತ್ತೆ ಚಮಚ ಗ್ಯಾಸ್ ದೀಯೊಕ್ಕ ಇಂಚನೆ ತಿರ್ಗ ಒಂದೆ ಬೋಡು ಬಂದ ಕುಲ್ಯರೆ ಬಲ್ಲಿ ಗ್ಯಾಸ್ಲ ಮೆಲ್ಲ ದೀವೋಡು. ಇಂಚನೆ ಮಲ್ತಾರ ನಾಂಡು. ಇಂಚನೆ ನಿಕ್ಲು ತಿರ್ಗಾವಡು ಮೆಲ್ಲ ಗ್ಯಾಸ್ ದೀದು. ಅಂಡ ಒರೋನೆ ಮಲ್ಲ ಫಾಸ್ಟ್ ಗ್ಯಾಸ್ ದೀಂಡ ಪಕ್ಕ ಬೇಯ್ಪುಂಡು, ದಪ್ಪ ಆಪುಂಡು. ಬೊಕ ಬಂದ ಮಾತ್ರೆ ಪಜ್ಜೆ ಒರಿಯುಂಡು. ಐಕ್ ಬೋಡದು ಮೆಲ್ಲನೆ ದೀದು ಒಂಜಿ ಗಂಟೆನೆ ಜಾಸ್ತಿಯೇ ಪೊರ್ತು ಬೋಡಾಪುಂಡು ಬೇಯ್ಯರೆಂದು. ಇದನ್ನ ಮಸ್ತ್ ಮಲ್ಲ ದೀಂಡ ಒರೋನೆ ದಪ್ಪ ಆಪುಂಡು, ಬಂದ ಬೇಯ್ಪುಜಿ. ಐಕ್ ಬೋಡದು ಸ್ಲೋ ದೀಲೆಂದು ಪನ್ಪುನೆ. ಗ್ಯಾಸ್ ಸ್ಲೋ ದೀದು ಮಾಜಾವಡು. ನೀನು ಮಾಜಾನಗ ಇತ್ತೆ ತೂಲೆ ಇತ್ತೆ ದಪ್ಪ ಒಂದು ಬತ್ತುಂಡು. ನಾನೊಂತೆ ದಪ್ಪ ಎಕ್ಕ ಇತ್ತೆ ನಾನು ಬೆಲ್ಲ ಪಾಡುವೆ ತೂಲೆ. ಏಕ್ ಬೆಲ್ಲ ಇತ್ತೆ ಪಾಡುವೆ. ಬೆಲ್ಲ ಪಾಡ್ದಲ ಮುಂಚೆನೆ ಚಮಚೊಡು ತಿರ್ಗಾರ್ನಾಂಡು. ಗಂಟು ಕಟ್ಟೆರೆ ಬಲ್ಲಿ, ದಪ್ ಅಡಿ ಕುಲ್ಯರೆ ಬಲ್ಲಿ. ಐಕ್ ಬೋಡದು ಇಂಚೆನೆ ತಿರ್ಗಾವಡು. ಇತ್ತೆ ತೂಲೆ ಉಪ್ಪುದ ಪೊಡಿಲ ನೇಕ್ ಪಾಡುವೆ. ಉಪ್ಪುದ ಪೊಡಿಲ ಪಾಡ್ದು ಅಂಚೆನೆ ಇಂಚೆನೆ ತಿರ್ಗಾದು ಬೊಕ್ಕ ಒಂಜಿ 4 ಚಮಚದಾತ್ ತುಪ್ಪಲ ಪಾಡುವೇನು ನೆಕ್. ಮಸ್ತ್ ಬಂಗುಂಡು ಮಣ್ಣಿ ಮಲ್ಪೆರೆ. ಗಾದೆನ್ ಉಂಡತೆ ಒಂಜಿ ಮಣ್ಣಿ ಮಾಜಾವುಲಕ ದಾದ ಮಲ್ಪುನೆ ಪಂಡುದು. ಅಂಚೆನೆ ಮಣ್ಣಿ ಮಾಜ ಎಲ್ಲ ಮಸ್ತ್ ಪೊರ್ತುಂಡು. ಅಂಚೆನೆ ಇಂಚೆನೆ ಮಲ್ತಾರ್ ನಾಡು ತೂಲೆ. ನನಲ ಒಂತೆ ದಪ್ಪ ಆವೊಡುಂದು. ಇತ್ತೆ ತೂಲೆ ನಮ್ಗೆ ಮಣ್ಣಿ ಬೇಯ್ತ್ರೆ ಇಂಚ ಗೊತ್ತಾಪುನಿಂಡ. ಉಂದು ಒಂಜಿ ನೀರು ನಮ್ಮ ಕೈನ್ ಚಂಡಿ ಮಲ್ತುದು ಇಂಚ ಬಂದನು ಇಂಚ ಮುಟ್ಟೊಡು ಅತ್ತಂಡ ಕೈಟ್ ಪತ್ತುಜಿಂಡ ಬೇಯ್ತುಂದು ಲೆಕ್ಕಾಗಿ. ಇಂದು ಇತ್ತೆ ಪತ್ತುಜಿ ತೂಲೆ. ಇತ್ತೆ ಆವೊಂದು ಬತ್ತುಂಡು. ನನ ಯಾವು ನನ ಯಾನ್ ಗ್ಯಾಸ್ ಎಲ್ಲ ಬಂದಂತದು ಒಂಜಿ ನೇಕ್ ಮೈಪುವೆ ತೂಲೆ. ಒಂಜಿ ಮಲ್ಲ ಪಾತ್ನೇಕ್ ಅರಿವಾನಗು ಒಂಜಿ ಇರೆ ತುಪ್ಪ ಪೂಜಿದ್ ದೀತೆ. ಇತ್ತೆ ಐಕ್ಕೆ ನೇನು ಮೈಪೆ ಮಣ್ಣಿ ತುಲೆ. ಇಂಚೆನೆ ಮೈತಾರ್ನಾಂಡು. ಒಂಜಿ ರಡ್ಡ್ ಗಂಟೆದಾತ್ ಪೊರ್ತು ಉಂದು ಚೌಲಿ ಆವೊಡು ನನ. ತೂಲೆ, ಮಣ್ಣಿ ತೂಲೆ, ಚೌಲಿ ಆತುಂಡು. ಇತ್ತೆ ಮಣ್ಣಿನ ತೂಲೆ, ಕಟ್ ಮನ್ಪುವೆ ಇಂಚೆನೆ. ಕಟ್ ಮಲ್ತುದು ತೂಲೆ, ಮಣ್ಣಿ ರೆಡಿ ಆಂಡ್. ಅಂಚೆನೆ ಮಾತೆರ್ನ ಪರ್ಬದಪಗ ಪೂರ ಮಣ್ಣಿ ಮಲ್ಪೆರ್. ತೂಲೆ, ಮಸ್ತ್ ಸ್ಮೂತ್ ಆತುಂಡು, ಬಾರಿ ಶೋಕ್ ಬೈದುಂಡು. ತೂಲೆ, ಮಣ್ಣಿ ಇಂಚೆನೆ ನಿಕುಲ ಮಲ್ಪುಲೆ ಮಣ್ಣಿ. ಅಂಚೆನೆ ಯಾನ್ ಮಂತಿನ ಅಂಚಿನ ಈ ಬೊಳಂತರಿತ ಮಣ್ಣಿ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ.